ಹಾಯ್ ಯಾನೆ ನಿನಗಲಿ ಸೋಯಾ ಚಂಕ್ಸ್ ಒಂಜಿ ಗ್ರೇವಿ ಮಲ್ತ್ ತೋಜಾ ಉಂದುಲ್ಲೆ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ ಒಂದು ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಬೊಕೊಂಜಿ ಡಿಫ್ರೆಂಟ್ ಸ್ಟೈಲ್ ಡ್ ಮಲ್ದೆ ಉಂದೆನು ಅಂಚನೆ ಒಂದು ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಸೋಯಾ ಚಂಕ್ಸ್ ಗ್ರೇವಿ ಎಂಚ ಮಲ್ಪುನು ಪಂದೆ ನಿಕುಲು ಶೇರ್ ಮಲ್ಪುಂದುಲ್ಲೆ ಫಸ್ಟ್ ಒಂಜಿ 100 ಗ್ರಾಮ್ ಸೋಯಾ ಚಂಕ್ಸ್ ನೀರು ಪಾಡ್ದು ಒಂಜಿ ಅರ್ಧ ಗಂಟೆ ನನೆತ್ತಿಪ್ಪೇನು ಯಾನು ಚಪ್ಪೆ ನೀರೇ ಪಾಡ್ದಿನಿ ಬೆಚ್ಚ ನೀರು ಪಾಡ್ದಿಲಕ್ಕೆ ತುನಲ್ಲಿ ಬೇಗ ಬೊದುಲು ಉಂಡೊಂದು అయితే ಒಂಜಿ ರಡ್ಡ್ ನೀರುಳ್ಳಿಗೆ ತಂದೆ ಮಲ್ಲ ಸೈಜ್ ಆಯ್ತು ಒಂತೆ ಯಾನು ಬೇತೆ ಸಪುರ ಅದು ಕಟ್ ಮಲ್ತಿಗೆ ತಂದೆ ಒಂತೆ ನೀರುಳ್ಳಿ ನಾನು ಸಪರೇಟ್ ಆದ ದೀತೆ ಎಣ್ಣೆಗೆ ಒಂತೆ ನೀರುಳ್ಳಿ ಕಮ್ಮಿಗೆ ತಂದಿನ ನೀರುಳ್ಳಿಯನ್ನು ಪಾಡ್ದು ಫ್ರೈ ಮಲ್ತದಿಗೆ ತಂದ್ವೆ ಇತ್ತೆ ಸೋಯಾಬೀನ್ ಎಡ್ಡೆಡ್ ನನೆದುಂಡು ಅದನ್ನು ಸರಿ ಪುಂಟುದ್ ನೀರು ತೆಪ್ಪೊಡ್ಚಿ ಖಾಲಿ ನೀರು ಅರ್ಥಗೆ ತಂಡೆ ಅವು ರುಚಿಗೆ ಬೋಡಾಯನತ್ತು ಉಪ್ಪುಲ ಪಾಡುಂಡೆ ನೆಕ್ ಬೊಕ ಒಂಜಿ ಚಮಚದ ಮಂಜಲ್ದ ಪುಡಿ ಕಿಂಜ ಚಮಚದ ತಂದಿನಿ ಅನ್ನ ಅಂಚದ ಒಂಜಿ ಚಮಚ ಪಾಡ್ದೆ ಬೊಕ ಪೆಪ್ಪರ್ ಪೌಡರ್ ಒಂಜಿ ಅರ್ಧ ಸ್ಪೂನ್ ಬೊಕ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಒಂಜಿ 2 ಚಮಚ ಪಾಡುವೆ ದಾಯಕ್ ಪಂಡ ಒಂದು ಆತೊಂಜಿ ಖಾರ ಅಜ್ಜಿ ಕಲ್ಲರ್ ಮಾತ್ರ ಇಂಚದಾನ್ 2 ಚಮಚ ಪಾಡೊಂದುಲ್ಲೆ ಖಾರ ಮಸ್ತ್ ಇತ್ತಂಡ ಕಮ್ಮಿ ಪಾಡುನ್ಲೆ ನಿಕುಲು ಎಂಚ ಖಾರ ತಿನ್ಪರ ಐತ ಮಿತ್ತು ಪಾಡುನ್ಲೆ ಇತ್ತೇನು ಒಂಜಿ ಪ್ಯಾಕೆಟ್ ಮಸಾಲ ಪಾಡುಂಡೆ ಒಂದು ಸಬ್ಜಿ ಮಸಾಲ ಪಂದ್ ವೆಜ್ಗೆ ಮಸ್ತ್ ಎಡ್ಡೆ ಆಪುಂಡು ಅವು ಮಸಾಲ ಇಜ್ಜಿಂದಂಡ ಬೇತೆ ಓವ್ಲ ವೆಜ್ ಮಸಾಲ ಪಾಡೊನೊಲ್ ನಿಕುಲು ಇಜ್ಜಿನ ಧನಿಯಾ ಜೀರಾ ಪೌಡರ್ಲ ಪಾಡೊಂದು ಅಡ್ಜಸ್ಟ್ ಮಲ್ಪರ ಆಪುಂಡು ಅವೇ ಪಾಡೋಡು ಪಂದಿಜ್ಜಿ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ಲ ಪಾಡುಂಡೆ ಇತ್ತೆ ಫ್ರೈ ಮಲ್ತಿತ್ತಿನ ನೀರುಳ್ಳಿ ಉಂಡದ ಅವೆನ್ನ ಪಾಡುಂಡೆ ಒಂದಿತ್ತು ಪೂರ ಪಾಡೊಂದು ದೈ ಬೊಕ್ಕ ಐತೆ ಕೈಟೆ ಮಿಕ್ಸ್ ಮಲ್ಪೆ ಒಂದೇನು ದಹಿ ಇತ್ತಂಡ ಆ್ಯಡ್ ಮಲ್ಪೊಲಿ ದಹಿ ದಾಂತೆಲ್ಲ ಆಪುಂಡು ಏನು ದಹಿ ಪಾಡೊಂದು ಇಜ್ಜಿ ಫ್ರೈ ಮಲ್ತಿತ್ತಿನ ನೀರುಳ್ಳಿ ಪಾಂಡ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಮ್ಯಾರಿನೇಟ್ ಮಲ್ತಿದ್ದೀವನಗ ಒಂದು ಮ್ಯಾರಿನೇಟ್ ಮಲ್ತಿದ್ಲ ನಮ್ಮ ಗ್ರೇವಿಗೆ ರೆಡಿ ಮಲ್ಪನ ಕೊಡ್ತು ಒಂದು ಚಂದಿ ಒಲಿ ಒಂದಂತೆ ಡ್ರೈ ಆದೆ ಉಂಡು ಐಕೆ ಅನ್ಪನ್ನಿ ನೀರು ಸರಿ ಪುಂಟು ತೆಪ್ಪೊಡ್ಚಿ ಆಯ್ತಾ ನೀರ್ದ ಪಸೆ ಇಪ್ಪಾಡು ಎಡ್ಡೆ ಮಸಾಲ ಒಯ್ತು ನೋಡು ಮುಂದೇನು ಬಾಯಿ ಮುಚ್ಚಿದ ಒಂಜಿ ಸೈಡ್ ದೀಪೆ ಒಂಜಿ ಕಡಾಯಿಗೆ ನೀರುಳ್ಳಿನ ಪಾಡ್ದಿಗೆ ತೊಂದೇನು ನೀರುಳ್ಳಿಗೆ ಒಂತೆ ಎಣ್ಣೆಲ್ಲ ಪಾಡೊಂದೆ ಎಣ್ಣೆ ಪಾಡ್ದು ಒಂತೆ ಬಾಡವೇನು ನೀರುಳ್ಳಿ ಟೊಮೆಟೊ ಬಾಡಾರೆ ಉಂಡು ಒಂದು ಗ್ರೇವಿಗೆ ಏನು ಮಸಾಲ ಕಡೆರೆಗೆ ನೀರುಳ್ಳಿ ಬೊಕ ಟೊಮೆಟೊ ಯೂಸ್ ಮಲ್ಪುನು ಒಂಜಿ ಐಂದತ್ತು ಬೀಜ ಪಾಡೊಂದು ಎಣ್ಣೆಗೆ ಒಂದು ಗ್ರೇವಿ ತಿಕ್ಕಲ ಹಾಪುಂಡು ಬೊಕ ಟೇಸ್ಟ್ಲ ಎಡ್ಡೆ ಹಾಪುಂಡು ಅಂಚಾದೇನು ಒಂಜಿ ಬೀಜ ಪಾಡುಂಡು ಐನು ಇತ್ತೆನೆಕ್ ಕಟ್ ಮಲ್ತಿತ್ತಿನ 2 ಟೊಮೆಟೊ ಪಾಡೊಂದುಲ್ಲೆ ಕಿಂಜ ಸೈಜ್ ಟೊಮೆಟೊ ಒಂದು ಸರಿ ಬಾಡೊಡಿತ್ತೆ ಪಂಡ ನೆತ್ತ ಟೊಮೆಟೊ ಬೊಕ್ಕ ನೀರುಳ್ಳಿದ ಪಜ್ಜಿ ವಾಸನೆ ಬರ್ರೆ ಬಲ್ಲಿ ತಿನ್ನಾಗ ನಮ್ಗೆ ಪಜ್ಜಿಂದ ಎನ್ನರಲ್ಲಿ ಅದ ಮುಟ್ಟ ಒಂಚೂರು ಬಾಡೊನ್ನೆ ಕೆಂಪು ಅವಡೊಂದಿಜ್ಜಿ ನೀರುಳ್ಳಿದಲ್ಲ ಅಂಚೆ ಏನಂತೆ ಸ್ಲೋ ಗ್ಯಾಸ್ ಇಡೋದೇನು ಫ್ರೈ ಮಲ್ತದ್ಗೆ ತುರುವೆ ಬೊಕ ಒಂದು ಚಪ್ಪೆ ಹಾಕಿನ ಗ್ರೈಂಡ್ ಮಲ್ಪೋಡು ತುಲೆ ಫ್ರೈ ಪೂರ ಮಲ್ತದ್ದು ಗೆತ್ತೊಂದು ಎಣ್ಣೆ ಕಲರ್ಲ ಆಗ್ತದೆ ಟೊಮೆಟೊ ಪೂರ ಪಾಡ್ದ ಚೇಂಜ್ ಆಗ್ತದೆ ನೆಕ್ಕದಲ್ಲಿ ಏನು ಬೇತೆ ಆ್ಯಡ್ ಮಲ್ದಿಚ್ಚಿ ಇನ್ನೊಂತೆ ಚಪ್ಪೆ ಆಯ್ಬೇಕು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ಪೆ ಇಂಚಿಡು ಬೇತೆ ಒಂಜಿ ಕಡಾಯಿಡು ಎಣ್ಣೆ ಪಾಡ್ದು ಗೆತ್ತೊಂದು ಎಣ್ಣೆ ಒಂಚೂರು ಜಾಸ್ತಿ ಬೋಡ್ ಹಾಪುಂಡು ನೆಕ್ ಒಂಜಿ ಮೂಚೆಡ್ದು 4 ಸ್ಪೂನ್ ಪಾಡ್ದೆ ಎಣ್ಣೆ ಬೆಚ್ಚ ಒಂದು ಬೈತೇನೆ ನೆಕ್ ಬಡಿ ಸೊಪ್ಪು ಪಾಡುವೆನು ಜೀರಿಗೆಲ್ಲ ಪಾಡೋಲಿ ಒಂದು ಇಜ್ಜಿಂದ ಅಂಡ ಒಕ್ಕ 5 ಬೊಕ್ಕ ಗರಂ ಮಸಾಲ ಚಕ್ಕೆ ಲವಂಗ ಇಲಕ್ಕಿ ಪಾಡೊಂದುಲ್ಲೆ ಅನ್ನೆಕ್ ಬೊಕ್ಕ ಒಂದು ತೇಜ್ ಪತ್ತ ಪಲಾವ್ ದೈರೆ ಇತ್ತೆ ಒಂಜಿ ನೀರುಳ್ಳಿ ಕಟ್ ಮಲ್ತದ್ಗೆ ತೊಂದೆ ಒಂಜಿ ಮಲ್ಲ ಸೈಜ ನೀರುಳ್ಳಿ ಅಂಡ ಅರ್ಧ ಪಾಂಡೆ ಯಾವು ಜಾಸ್ತಿ ನೀರುಳ್ಳಿ ಪಾಂಡಲ ಎಡ್ಡೆ ಹಾಪುಜಿ ಅದಕ್ಕೋಸ್ಕರ ಒಂದೇನು ಚೂರು ಎಡ್ಡೆಡ್ ಫ್ರೈ ಮಲ್ಪೋಡು ಹಾಪುಂಡು ನೀರುಳ್ಳಿ ಜಾಸ್ತಿ ಪಾಂಡದ ಹಾಪುಂಡು ನಮ್ಮ ಸರಿ ಕೊದ್ಯಾಂಡದ ಹಾಲು ಹಾಪುಜಿ ಗ್ರೇವಿ ಆಡ್ ಬೊಕ್ಕ ಒಂಜಿ ಸುಕ್ಕ ಮಲ್ತಿನಂಡಲ ಸರಿಯಾದ ಫ್ರೈ ಆವಡ ಅದಕ್ಕೆ ಹಾಲು ಹಾಪುಜಿ ಇಚ್ಚಿಂದಂಡ ಬೇಗ ಹಾಲು ಹಾಪುಂಡು
ಪರಂಗುಂಡು ಇತ್ತೆ 4 ಕಾಯಿ ಮುಂಚಿಲ ಪಾಡುಂಡೆನ್ ಈರುಳ್ಳಿ ಬೊಕ ಕಾಯಿ ಮುಂಚಿ ಒಂತೆ ಫ್ರೈ ಆವಡ್ ಒಂದು ನಾನ್ ವೆಜ್ ಐಟಮ್ ಉಡುತ್ತಿಲ್ಲ ಎಡ್ಡೆ ಟೇಸ್ಟ್ ಆಪುಂಡು ಐಕೆ ಪನ್ನಿ ನಾನು ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ ಲಾಸ್ಟ್ ಮುಟ ಬಂದು ಒಂದು ವೆಜ್ ತಿನ್ಪಿನಾಗ್ಲ ನಾನ್ ವೆಜ್ ತಿನ್ಪಿನಾಗ್ಲ ಎರೆಗ್ಲ ಮಲ್ಪೊಲಿ ಎಡ್ಡೆ ರುಚಿ ಆಪುಂಡು ಇತ್ತೆ ಒಂದು ಫ್ರೈ ಒಂದು ಬೈತುಂಡು ಗ್ರೈಂಡ್ ಆತಿನ ಮಸಾಲೆನ ಪಾಡುವೆ ಮಸಾಲ ಪಂಡ ನೆಟ್ಟು ನೀರುಳ್ಳಿ ಬೀಜ ಬಕ ಟೊಮೆಟೊ ಮೂಜೆ ಎಪ್ಪುನು ಆತೇನು ಪಾಡೋನ್ವೇನು ಚೆನ್ನಕ್ಕೆ ಒಂತೆ ನೀರ್ಲ ಆ್ಯಡ್ ಮಲ್ಪೋಡು ನಾನು ಜಾಸ್ತಿ ಅದು ಫ್ರೈ ಮಲ್ಪರ ಪುಪ್ಪುಜಿ ದಯಕ್ ಪಂಡ ಫಸ್ಟ್ ಫ್ರೈ ಮಲ್ದಿನಾನೆ ಒಂದು ಅದು ಡೈರೆಕ್ಟ್ ಅದು ನೀರು ಪಾಡೊಂಡ್ಯಾನು ಇಚ್ಚಿಂದ ಒಂಚೂರು ಎಣ್ಣೆಡು ಫ್ರೈ ಮಲ್ಪೋಡು ಹಾಕೊಂಡು ನಮ್ಮ ನೀರುಳ್ಳಿ ಬೊಕ್ಕ ಟೊಮೆಟೊನು ಫ್ರೈ ಮಲ್ಪಂದ್ರೆ ಡೈರೆಕ್ಟ್ ಗ್ರೈಂಡ್ ಮಲ್ದಿತ್ತಾಡ ಬಜ್ಜಿನೇ ಗ್ರೈಂಡ್ ಮಲ್ದಿತ್ತಾಡ ಅಂಚ ಅರ್ಥ ಆಡೋದಿಂಕ್ಲೆಗ ಇತ್ತೆ ಒಂಚೂರು ಕುದಿ ಬರೋದುಂಡು ಇತ್ತೆ ಒಂಜಿ ಸ್ಪೂನ್ ಅದು ಗರಂ ಮಸಾಲ ಪಾಡೊಂಡ್ಯಾನು ನಾನು ಇಡೀ ಗರಂ ಮಸಾಲ ಪಾಡ್ತೀನಿ ಗರಂ ಮಸಾಲ ಪೌಡರ್ ಇತ್ತೇನೆ ಪಾಡೋನು ನಾನು ಬೊಕ್ಕ ಮುಂಚಿದ ಪೊಡಿಲ ಪಾಡೊಂದುಲ್ಲೇನು ಸೋಯಾಬೀನ್ಗೆಲ್ಲ ಮುಂಚಿದ ಪುಡಿ ಪಾಡ್ದೆ ಇತ್ತೆ ಒಂಜೆ ಸ್ಪೂನ್ ಪಾಡೋನು ನಾನು ಇತ್ತೆ ಕುದಿ ಬರೋದುಂಡು ಗ್ರೇವಿಗೆ ಎದ್ದು ಬೋಡ ಆತು ಉಪ್ಪು ಪಾಡೊಂದುಲ್ಲೇನು ಸರಿ ಇವರ ಕುದಿ ಬರಡೊಂದು ಕುದಿ ಬೈದುಂಡು ಏನು 2 ಸರ್ತಿ ಒಂದು ಸ್ಪೂನ್ ಉಡು ತಿರ್ಗಾಯ ಅದೊಂದು ಕುದಿ ಬರ್ಪಿನಿಕ್ಲೆಗ್ ಕಮ್ಮಿ ತೋಜೊಂದಿಪ್ಪು ಕುದಿ ಬತ್ತಿದ ಆಯ್ ಬೊಕ್ಕ ಒಂದು ಮ್ಯಾರಿನೇಟ್ ಮಲ್ತಿದ್ದಿನ ಸೋಯಾ ಚಂಕ್ಸ್ ಪಾಡೋಡ್ನೆಕ್ ದಾಯಕ್ ಪಂಡ ನಾನು ಜಾಸ್ತಿ ಪೊರ್ತು ಒಂದೇನು ನನ್ನೆತ್ಲ ದೀತಿಚ್ಚಿ ನೀರುಡು ಅಂಚ ಅದೊಂದು ಬೆಯ್ಯರಕ್ಕೆ ಚೂರು ಟೈಮ್ಲ ತಾಗೊಂಡು ಗ್ರೇವಿಗೆ ಪಾಡ್ದು ಸ್ಲೋ ಮೀಡಿಯಮ್ ಗ್ಯಾಸ್ ಇಡು ಒಂದೇನು ಲಾಯ್ಕಡ್ ಬೇಯ್ಪದು ಗೆತ್ತುಂಡು ಮಸ್ತ್ ಪೊರ್ತು ನಮ್ಮ ಸೋಯಾಬೀನ್ ನನೆತ್ತಿಂಡಲ್ಲ ಅವಕ್ಕ 2-3 ಸರ್ತಿ ನಿಗುಲಿಂಚ ಚಮಚ ಹೊಡೆ ತಿರ್ಗಾ ಎರಡ ಪೊಡಿಲ ಹಾಕೊಂಡು ಅಂಚ ಜಾಸ್ತಿ ದೀವರೆಲ್ಲ ಬಲ್ಲಿ ಬೊಕ ಒಂಥರ ನಮ್ಮ ನೀರು ಮೈ ದೀಪದ ಇಟ್ಟು ಒಂಥರ ನೊರೆ ಬರ್ಪುಂಡು ಜಾಸ್ತಿ ಪೊರ್ತು ನಮ್ಮ ನನೆತ್ತಿಯಳ ಅಂಚದು ಒಂಚ ಬೆಚ್ಚ ನೀರು ಪಾಡ್ದಾದಾಗ ನಿಮ್ಮ ಮಲ್ಪೊಲಿ ಇಚ್ಚಿನ ಒಂಚಿ 10-15 ನಿಮಿಷದಿಂದ ಯಾವುದು ಅವು ಲಾಯ್ಕ್ ಅದು ಬುದುಲುಂಡು ಅಡು ಬೊಕ್ಕ ನಮ್ಮ ಡೈರೆಕ್ಟ್ ಅದು ಯೂಸ್ ಮಲ್ಪೊಲಿ ತುಲೆ ಪಾಡ್ದಾಯ್ ಬೊಕ್ಕಲ್ಲ ಸರಿ ಅದು ಬೆಯ್ಯೊಂದು ಬೈತು ಅಡು ಬೊಕ್ಕ ಸರಿ ಕುದಿ ಬರ್ಪುಂಡು ಇತ್ತೆನ್ನೆಕ್ ಫ್ರೆಶ್ ಕ್ರೀಮ್ಲ ಪಾಡೊಂಡೇನು ಏನು ಪಂದಿತ್ತದೆ ನಿಂಗೆ ನಾನ್ ವೆಜ್ ಎಡ್ಡೆ ಟೇಸ್ಟ್ ಆಪುಂಡು ಪಂದು ಫ್ರೆಶ್ ಕ್ರೀಮ್ ಪೂರ ಪಾಂಡ ಎಡ್ಡೆ ಟೇಸ್ಟ್ಲ ಆಪುಂಡು ಕರಿ ಪೂರ ಮಸ್ತ್ ರುಚಿ ಆಪುಂಡು ನಿಂಗೆ ಒಂದು ತೂವನಾನೆ ಗೊತ್ತಾದಿಪ್ಪು ನೆತ್ತ ಕಲ್ಲರ್ ನೆತ್ತ ಕಮ್ಮೆನೆ ನೆತ್ತ ಟೇಸ್ಟ್ ಪೂರೆಲ್ಲ ಎಡ್ಡೆ ಇಪ್ಪುಂಡು ಇಂಚವರ್ನಿಗಳು ಟ್ರೈ ಮಲ್ಪಲೆ ನಮ್ಮ ಒಂಚೇ ಟೈಪುಡು ಏಪಲ ಗ್ರೇವಿ ಮಲ್ತಿಂಡ್ರೆ ಒಂಚೂರು ಡಿಫ್ರೆಂಟ್ ಸ್ಟೈಲ್ಲ ಮಲ್ತು ತಿನ್ನೋಡು ಇತ್ತೆ ನನ್ನ ಫೇವ್ರೇಟ್ ಇಂಗ್ರೀಡಿಯೆಂಟ್ ಕಸೂರಿ ಮೆಥಿ ಪಾಡೊಂದುಲ್ಲೆ ಕಸೂರಿ ಮೆಥಿ ಪಾಂಡ ಎಂಕು ಪಂಡ ಮಸ್ತ್ ಇಷ್ಟ ಆಪುಂಡು ಹೆಚ್ಚಿನ ಕಲ ಇಷ್ಟ ಆವೊಂದುಲೆ ಎನ್ನುವೇನು ನಿಗಲ ಇಷ್ಟ ಇಜ್ಜಿಂದ ಅಂಡ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತು ಪಾಡೋಲ್ ನೀನು ಕಸೂರಿ ಮೆಥಿ ಪಾಂಡ ನೆತ್ತ ಒಂಜಿ ಕಮ್ಮೆನೆ ಬೇತೆ ಇಪ್ಪುಂಡು ರುಚಿಲ ಒಕ್ಕ ಬೇತೆನೆ ಬರ್ಪುಂಡು ಅಂಚದ ಎಂಕವು ಮಸ್ತ್ ಇಷ್ಟ ಆಪುಂಡು ಎನ್ನಿಕಲೆಕ್ ಒಂದು ಕೈತೊಳಿ ತೋಜಂದುಲ್ಲೆ ತುಳಿಯತ್ತು ಎಡ್ಡೆ ಆತನ ಬಂದು ಕೆಲವರು ಸೋಯಾಬೀನ್ ಪಂಡ ಒಂಥರ ಚಪ್ಪ ಇಪ್ಪುಂಡು ಅಂಚ ಎನ್ನೋಡ್ಚಿ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಮಲ್ಪು ಲಕ್ಕ ಮಲ್ತುಂಡ ನಮ್ಮ ಒಟ್ರಾಶಿ ನೀರು ಪಾಡ್ದು ಅಂಚೆ ಪಾಡು ಮಲ್ತುಂಡ ಒಟ್ರಾಶಿ ಟೇಸ್ಟ್ ಆಪುಂಡು ಇತ್ತು ತುಳಿ ನಾನು ಗ್ಯಾಸ್ ಆಫ್ ಮಲ್ದೆ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ಇಂಚಾತನ ತುಳಿ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ಒಂಚೂರು ಕಸೂರಿ ಮೆಥಿ ಪಾಡೊಂದುಲ್ಲೆ ಅಂಚನೆ ಚೂರು ಫ್ರೆಶ್ ಕ್ರೀಮ್ಲ ಮೈಪುವೆನು ಇತ್ತೆ ಗ್ಯಾಸ್ ಆನ್ ಇಜ್ಜಿ ಗ್ಯಾಸ್ ಆಫ್ ಆತುಂಡು ಐತಡು ಬೊಕ್ಕ ಕುಡೊಂಚಿ ಇಂಗ್ರೀಡಿಯೆಂಟ್ ನೆಕ್ ಪಾಡೊಂದುಲ್ಲೆ ಅವು ಬಟರ್ ಲಾಸ್ಟ್ ಪಾಡೊಂದುಲ್ಲೆ ನಂದು ಬಟರ್ ಐಡು ಬೊಕ್ಕ ಒಂಚೂರು ಬಾಯಿ ಮುಚ್ಚಿದ್ ಬುಡೋಡೊಂದೇನು ಐಡು ಬೊಕ್ಕ ನಮ್ಮ ಏಪ ಒಣಸ್ ಮಲ್ಪು ಆತೆ ಒಂಚೂರು ಒಂದು ಪೂರ ಮೆಲ್ಟ್ ಆದಿಪ್ಪುಂಡತೆ ಬಟರ್ ಐಡು ಬೊಕ್ಕ ಬೆಚ್ಚ ಆಡ್ದು ಒಂದೊಂದು ಚೂರು ಬೆಚ್ಚಲ ಚಪ್ಪಲತ್ತ ಅಂಚ ಇಪ್ಪನಾಗ ಒಂದಿನ ಪಾಡೊಂದು ತಿನ್ನೋಡು ಭಾರಿ ಎಡ್ಡೆ ಟೇಸ್ಟ್ ಆಪು ಮಸ್ತ್ ಪಂಡ ಮಸ್ತ್ ರುಚಿ ಆಪುಂಡು ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಆದಿಪ್ಪುಂದೆನೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಶೇರ್ಲ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.